ಕಲರ್ ರೆಡ್ ಉಂಡ ಗಾಡಿದ ಎಲ್ಬೋರ್ಡ್ ಪಾರ್ದೆ ಎಲ್ಬೋರ್ಡ್ ಪಾರ್ದು ಈಗ ಪತ್ತಿಯರಿಗೆ ಮೊಬೈಲ್ ಕಾಸೆಲ್ಲ ತೆತ್ತೊಂಡೇರಿಗೆ ಪೋಯರಿಗೆ ಈನ ನೆಕ್ಸ್ಟ್ ಲಾಗ್ಲ ತೂ వచ్చి ಈ ಸ್ಟೆಪ್ ಅನ್ನಕ್ಲೆಗೆ ಏನು ಒಂಚೇ ಪಾತೆರ ಪನ್ಪುಂಡು ನಿಕ್ಲೆ ಎನ್ನ ಲಾಗ್ ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರು ಮಾತಿರ್ಲ ಸೌಖ್ಯ ಅಂದೆನ್ನು ಇನ್ನಿ ಕಾಂಡೆನೆ ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಕಾಂಡೆ ಪಂಡ ಆಂಡು ಬತ್ತದು ಬೇಲೆಪುರ ಆಂಡು ಬೇಲೆಪುರ ಅದು ದೀಪಪುರ ದಿಯೆ ನನ್ನ ಟಿಫಿನ್ ಕೋಡೆ ರೊಟ್ಟಿ ಮಂತಿತ್ತತೆ ಇನ್ನು ಕಂದೆ ತಿನ್ನೋಡು ಅಂಚ ಇನಿ ಉಡ್ಡತೆ ಅಕ್ಷತ ಗಾಡಿನ ಬೆದ್ರಮಟ್ಟ ಪತ ಇದ್ದೀರು ಫಸ್ಟ್ ಟೈಮ್ ಆರು ಇಜಿಂಡ ಅಲ್ಪ ಅರ್ಧೊಡೆದು ಇದು ಬರುವಂತೇರಿಗೆ ಅಂಚ ಆಡ ಬೊಕ್ಕ ಕೇಂದ್ರ ಬೊಕ್ಕ ಪೋದು ಕೇನ್ಗ ಎಂಚಾಂಡು ಒಂದು ಗಾಡಿ ಬೆದ್ರಮಟ್ಟ ಪತ ಹತ್ತಿರತ್ತ ಫಸ್ಟ್ ಟೈಮು ಅಂಚ ಅರೆ ಗೊತ್ತುಂಡು ಬುಡ್ರ ಪೂರ ಸರಿ ಗೊತ್ತುಂಡು ಆಂಡಲ್ಲ ಫಸ್ಟ್ ಟೈಮು ಅಲ್ಪಾರ್ದು ಇಡೆ ಮುಟ್ಟ ಬಂದಾಗ ಒಂಜಿ ಪೋಡಿಗೆ ದಿಪ್ಪುಜ ನರ್ವಸ್ನೆಸ್ ದಿಪ್ಪುಜ ಅವರಿಗೆ ದಾಲ ಆಂಡ ಅಂದು ಬೊಕ್ಕ ಕೇನ್ಗ ಇತ್ತೆ ಯಾನು ರೊಟ್ಟಿ ತಿನ್ನೋಡು ತಿಂಡಿ ತಿನ್ನೋಡು ಬೊಕ್ಕ ಇನ್ನೊಂಜಿ ವಿಡಿಯೋ ಪಾಡ್ನೊಂದು ಅಪ್ಲೋಡ್ ಮನ್ಪೊಡು ಎಡಿಟ್ ಮನ್ಪೊಡು ಬೊಕ್ಕ ಕೆಲವು ಕಮೆಂಟ್ ತುಯ್ಯ ಕೆಲವು ಇಜ್ಜಿ ಆಯ್ತು ಒಂಜಿ ಕಮೆಂಟ್ ನಾನು ಇತ್ತನು ಒಂದು ನಿಮಿಷ ನಾನು ಬರೆದದ ತೊಂಡೆ ಪಂಡ ಅವು ಹಿಂಗೆ ಆತೊಂಜಿ ನೆನ್ಪೋರಿ ಅಂದು ಒಂದು ಪೂರ ದಾದ ಲಾಗ್ ಮಾರೆ ಬೇಲೆದ ಅಂತಿನ ಮತ್ತ ಅವೇನು ತೂಪೆರತ್ತ ಜನಕ್ಕಲು ಮರ್ಲಂದು ಎನ್ನ ಲಾಗ್ಗೆ ಕಮೆಂಟ್ ಬೈದೀನಿ ಓ ಲಾಗ್ ಪಂಡ ಯಾನ ಒಂಜಿ ಕೂಲಿ ಬೇನೆ ಎತ್ತಂಡು ಆನಿ ಲಾಗ್ ಮಂದಿಜಿ ಐತ ನೆಕ್ಸ್ಟ್ ಡೇ ಒಂಜಿ ಲಾಗ್ ಮಂತ್ ಪಾಡಿಯತ್ತೆ ಐಕ್ ಆಂಡ ಬೇಲೆದಾಲ್ತಿನ ಲಾಗ್ ಒಂದು ಪಂಡೇರು ದಾಯೆ ಅಂಚ ಪಂಡೇರು ಅಂತ ಗೊತ್ತಾಯ್ಜಿ ಆಂಡ ಇರೆಗು ತೂವರ ಇಷ್ಟ ಇಜ್ಜಿಂಡ ಇರು ತೂ వచ్చి ಬೇತೆ ತೂಪುನ ಅಕ್ಲೆಗ್ ಮರ್ಲಂದು ಪನೊಚ್ಚಿ ಅಕ್ಲೆಗ್ ದಾದಾಂಡಲ ಎನ್ನ ಮಿತ್ತೊಂಜಿ ಇಷ್ಟ ದಿಪ್ಪು ಅಂಚ ಅದು ತೂಪೇರು ತೂಪುನ ಅಕ್ಲೆಗ್ ತೂವರೆ ಬುಡ್ಲೆ ಬೊಕ್ಕ ಈರು ತೂಯಿಜರ್ಣ ಮಲ್ಲೆಜ್ಜಿ ತೂ వచ్చి ನೆಕ್ಸ್ಟ್ ಲಾಗ್ಲ ತೂ వచ్చి ಈ ಸ್ಟೆಪ್ ಅನ್ನಕ್ಲೆಗ್ ಏನು ಒಂಚೇ ಪಾತೆರ ಪನ್ಪುಂಡು ನಿಕ್ಲೆ ಎನ್ನ ಲಾಗ್ನೇ ತೂ వచ్చి ಅಪ್ಪಾಗ ಎಂಕದಾಲ ಬೇಜಾರಿಜ್ಜಿ ನಿಕುಲು ತೂಪುಜಾರಂದು ನಿಕ್ಲೆಗ್ ಇಷ್ಟ ಇಜ್ಜಿ ನಿಕುಲು ತೂಪುಜಾರ್ ಬೊಕ್ಕ ಮಾತೇರ್ನ ಇಷ್ಟ ಒಂಜೇ ರೀತಿ ಇಪ್ಪುಜಿತ್ತೆ ಒರಿಯಾಗ ಒಂಜಿ ಟೈಪ್ ಇಷ್ಟ ಇಪ್ಪುಂಡು ಕ್ಯಾರೆಕ್ಟರ್ ಬೊಕ್ಕ ಕುಡಿಯೋರಿಯಾಗ ಕುಡೊಂಜೇ ಟೈಪು ಕ್ಯಾರೆಕ್ಟರ್ ಇಷ್ಟ ಇಪ್ಪುಂಡು ಅಂಚ ಈರು ಕಮೆಂಟ್ ಮಂದರತೆ ಅರೆಗೆ ಎನ್ನ ಕ್ಯಾರೆಕ್ಟರ್ ಇಷ್ಟ ಆವಂದ ಅಂಚ ಅದು ಈರು ಲಾಗ್ ತೂ వచ్చి ಬೊಕ್ಕ ತೂಪು ನಕ್ಲೆಗ್ ಮರ್ಲಂದು ಪೂರ ಪನೊಚ್ಚಿ ಅವು ಈರೆಗ್ ಪಂಡ ಇರೆಗ್ ಪನ್ಪುನ ರೈಟ್ಸೇ ಇಜ್ಜಿ ಬೇತೆ ಅಕ್ಕಲ್ನ ಅಕ್ಲೆಗ್ ಬೋಡ್ತಿನವು ವಿಡಿಯೋ ಅಕ್ಲೆಗ್ ತೂಪುನ ಅಕ್ಕಲ್ನ ಇಷ್ಟವು ಅಕ್ಲೆಗ್ ಬಿಡ್ತೀನ ಅಂಚ ಯಾನು ಒವ್ವೆ ಆಡಿ ಎನಕ್ ಏರ್ಪುರ ಬ್ಯಾಡ್ ಕಮೆಂಟ್ಸ್ ಪಾಡುವೆರ ಐನ್ ಮಂಡೇಡಾತ್ ದೀವೊಂಜಿ ಅಂಡ ತೂಪುನ ಜನಕ್ಲೆಗ್ ಮರ್ಲಂದು ಪಂತೇರತ ಇರೆಗಿಷ್ಟ ಇಜ್ಜಿನ ತೂ వచ్చి ಏರ್ಲಾತೆ ಇಂಕ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ನಕಲು ಏರೆಗ್ಲಾತೆ ಕುಡ ಪನೊಂದುಲ್ಲೆ ನಿಕ್ಲಿಗ್ ವಿಡಿಯೋ ಎನ್ನ ಇಷ್ಟ ಆಪುಜಿಂದ ನಿಕುಲು ತೂ వచ్చి ಆತೆ ಎಂಕಂಚ ಆತದಲ್ಲ ಊಲ ಬ್ಯಾಡ್ ಕಮೆಂಟ್ಸ್ ಬೈದಿಜ್ಜಿ ಒಂದೊಂಜಿ ಬೊಕ್ಕ ರಡ್ಡು ಮುಜಿ ಬತ್ತಿಪ್ಪು ದುಂಬು ಅವು ಎಂಕ ನೆನಪುಲ ಇಜ್ಜಿ ಓ ಪೂರ ಬೈತಂಡ ಅದಾದನ ಅಂದು ಅಂಚ ನೆನ್ನಲಾತಿ ಅವು ಕೆಲವೊಂಜಿ ಇಪ್ಪುವೆರು ಪಂಡ ನಮ್ಮ ಒಂಜಿ ಅವು ಬ್ಯಾಡ್ ಕಮೆಂಟ್ಸ್ ಪೂರ ಬನ್ನಾಗ ನಮಕೊಂತ ಖುಷಿ ಆವಡ್ದೆ ಪಂಡ ನಮ್ಮ ಇಂಪ್ರೂವ್ ಆವೊಂದುಲ್ಲ ಅಂದ್ ಅರ್ಥ ಅತಿ ಅಯ್ಯಲ್ಲ ನಮ್ಮ ಪಾಸಿಟಿವ್ ಆದಿಗೆ ತೊಂಡ ಉಂಡತಿ ಅವಳ ಮಸ್ತ್ ಎಡ್ಡೆ ಇನ್ನು ನಮ್ಮ ಯಾನ್ ಪಾಸಿಟಿವ್ ಆದಾಗೆ ತೊಂದರೆ ಅವು ನಮ್ಮ ಒಂತ ಇಂಪ್ರೂವ್ ಆನಾಗ ಅವಂಚ ಪೂರ ಬರ್ಪುಂಗೆ ಕಮೆಂಟ್ಸ್ ಪೂರ ಬರ್ಪುಂಡು ಅಂಚ ಸೊ ಇತ್ತೆ ಚೂರು ಡಸ್ಟ್ ಹಾಕೋದು ಕ್ಲೀನ್ ಮಾಡ್ಕೊಡು ಬೊಕ್ಕ ರೊಟ್ಟಿ ತಿನ್ನೋಡು ಬೊಕ್ಕ ತೂಕದಾದಂದು ಹಾಯ್ ಇತ್ತೆ ಮಧ್ಯಾಹ್ನ ಹುನಸ್ ಪುರಾಣ ಎಂಕಲ್ನ ಹುನಸ್ ಅದು 2 ಗಂಟೆ ಕರೀಂಡು ಇತ್ತೆ ಅಕ್ಷತ ನಡೆ ಪೋಯಿ ಇವ್ಲೆರ ಇಜ್ಜ ಗೊತ್ತಿಜ್ಜಿ ಪೋದು ಕೇನ್ಗ ಇನಿ ಫಸ್ಟ್ ಟೈಮ್ ಗಾಡಿ ಬಿಡೋದು ಬರ್ತಾರೆ ಇಂಚಾಂಡು ಒಂದು ಕೇನ್ಗ ಪೋಯಿ ಎಂಚಲರ್ ಮಾತಿರಲ್ಲ ಫೈನಲ್ ಇಯರ್ ಗಾಡಿ ಬೆದ್ರ ಪತಂ ಬರ್ತಾರತಾ ಎಂಚಾಂಡು ಅಯ್ಯೋ ದೇವರೇ ಅರು ಏನಂತೇರು ಪತಾರೋಡೊಂದು ಪತಂಬರೊಂದು ಎನ್ನೊಂದಿತ್ತೆ ಇದನ್ನಕ್ಕೆ ನಾನು ನಿದ್ದೋಡಿರ್ದೀವಿ ಅಂತ ಗಾಡಿ ಒಂಜಿ ದಿನ ಎಡಪದವು ದೀವೊಂದಿತ್ತೆ ಇನಿ ಪತ್ತೊಂಬತ್ತೆ ಎಂಚಲ ಗಾಡಿ ಆಂಡ ವಿದ್ಯಾಗಿರಿ ಹಿಡ್ದು ಇಲ್ಲಾರ್ದು ವಿದ್ಯಾಗಿರಿ ಮುಟ್ಟ ಶೋ ಕೂಡ ಬತ್ತೆ ಧೈರ್ಯ ಬತ್ತೆ ವಿದ್ಯಾಗಿರಿ ಹಿಡ್ದು ಇಡೀಗೆ ಬತ್ತು ಮುಟ್ಟುನ ಫುಲ್ಲು ಕೈಕಟ್ಟು ಪೂರ ಕುಂಬಾರೊಂದು ಕಡ ತಿಗಲಂತೂ ದಡ ಬುಡು
ಹೆಂಗೆ ಪೋಡಿಗೆತ್ತನೆ ಅವೇ ಮೇನು ವಿದ್ಯಾಗಿರಿ ಹಿಡಿದು ಇಂಚೆ ಎಂಚ ಬರ್ಪುನು ನಿಕ್ಲೆ ಗೊತ್ತುಂಡತ್ತ ನಮ್ಮನ ಎಕ್ಸ್ಪ್ರೆಸ್ ಬಸ್ಕ್ಲೆ ಎಂಚ ಪೋಪ ರಾಪಟನೆ ದೀಪ ಮೂಲ ಬತ್ತು ಗಾಡಿ ಉಂತನೇ ತಿಗಲ ಪೂರ ದಕ್ಕು ಬುಡ್ಕು ಪನ್ನೊಂದುಂಡು ಮೇನ್ ಕೋಡಿಗೆತ್ತಿನ ಅಲ್ತದೆ ವಿದ್ಯಾಗಿರಿ ಹಿಡಿದು ಇಂಚಿ ಅಲ್ಪಂಡ ಎಂಕ್ಲೆನ ಅಲ್ಪಂಡ ಆತು ಗಾಡಿ ಇಚ್ಚಿ ಸಂಪಿಗೆ ಮುಚ್ಚೂರು ಅಲ್ಪ ಗಾಡಿ ಆತು ವೀಕಲ್ ಇಚ್ಚಿ ಸಂಪಿಗೆ ಬುತ್ತಿಗೆ ಪೂರ ಇದು ಅಂಥದ್ದು ಬರ್ತನಾ ಸಂಪಿಗೆ ಬುತ್ತಿ ಕಟೀಲ್ ರೂಟ್ ಅದು ಕಟ್ಟಿಲ್ಲ ಅಷ್ಟು ಎಂಕ್ಲೆನ ಮುಚ್ಚೂರು ಇದು ಬರೋಡಂಡ ಅಷ್ಟು ಪೂರ ನೀರ್ತೀರ ಸಂಪಿಗೆ ಉಲೈಗೆ ಅದು ಬರ್ತೀನಿ ಅಯ್ಯೋ ದಾದ ಪನ್ಪು ಫೈನಲ್ ಕನಕ್ಕೆ ಇಂಥ ಕೋಡಿಗೆ ಒಂದುಂಡು ಪನೊಂದುಲ್ಲೇರು ರಡ್ಡು ದಿನ ನನಗೆ ಪೂರ ಪನೊಂದುಲ್ಲೇರು ರಡ್ಡು ದಿನ ಬೊಕ್ಕ ಸರಿ ಆಪು ತೂಕ ಸರಿ ಅಂಡಯ್ಯವ ಏನ ಗಾಡಿ ಎದುರುಂಟು ಕೊಂಚ ಎಂಚುಂಡು ಪಲ್ಲವೆ ಗಾಡಿ ಕಲರ್ ರೆಡ್ ಉಂಡ ಗಾಡಿದ ಎಲ್ಬೋರ್ಡ್ ಪಾಡ್ದೆ ನೀಕು ತಿಳ್ತಂದುಲ್ಲೆ ಹುಡುಗಿ ಎಲ್ಬೋರ್ಡ್ ಇತ್ತೆ ಸೇಫ್ಟಿ ಬೋರ್ಡ್ ಅತ್ತ ಸೇಫ್ಟಿ ಬೇಲ ಬಿಸಿಲ್ಲೇರನ್ನೇ ಫುಲ್ಲು ಎಲ್ಬೋರ್ಡ್ ಪಾಡ್ದೆ ನೀಕೆ ಹುಡುಗಿ ತಿಳ್ತಂದುಲ್ಲೆ ಜೈಲಕ ಎಲ್ಬೋರ್ಡ್ ಪಾಡ್ದೆ ಸೇಫ್ಟಿಗೆ ಐನ್ ತೂದಂಡಲ್ಲ ಗೊತ್ತುನತೆ ಎಂಚ ವೆಹಿಕಲ್ ಕೊನಪೇರ ಆಂಜುಗುಲು ಗೊತ್ತುನತೆ ಎಂಚ ಅಂದ್ ಒಂಜಿ ಕಾಂಡೆ ಬನ್ನಗ ರಿಕ್ಷಾದ ಅರ್ಂಜು ಯಾನ್ ಬರೋಂದುಲ್ಲೆ ಆ ಸಡನ್ ಬ್ರೇಕ್ ಪಾಡ್ದು ಎಂಕ ಪೊರ್ತು ಲೋಕ ಇಜ್ಜಿ ಐಕೆ ಬಂತು ರಿಕ್ಷಾದಕುಲು ಒಯ್ಟೆ ಬ್ರೇಕ್ ಪಾಡ್ದು ಉಂತ ಬೇರೆ ಎಂದು ಪನರಾಪ್ತಿ ಎಂದು ಫಸ್ಟ್ ನನ್ನ ಕನತೀರೆ ಕಲ್ಪಸ ಇಂಚಿ ಕನತದ ಫಸ್ಟ್ ಎಂಚ ಗಾಡಿ ಬಿಡಂ ಪೋಂತೆ ಎಲ್ಲ ಸ್ವಲ್ಪ ಎಡಪದ ಉಪ್ಪರ ಫೋನ್ ಇತ್ತೆ ಬ್ಲಾಗ್ ಪೂರ ತೂವಂದಿಲ್ಲ ಬ್ಲಾಗ್ ಮಾಡ್ತೀನಿ ನಾನು ತೂವಂದುಲ್ಲೇರು ಮಕ್ಕಳೇ ದಾದ ನಂದೇನೊಂದುಲ್ಲೇರ ದಾನಿ ಅಂಚೈತೆ ಏಪುರ ಬೈ ಆತು ಜೀ ಎಂಗೆ ತೆಲ್ಪು ಜಾಗ ತೆಲ್ತನ ಎಂಗ್ಲ 32 ಕೂಲಿಲ್ಲ ಫಿದ 4 ತೋಜ ಎಂಕು ತೆಲ್ತನ ಏಪುರ ಬೈ ಆತು ಜೀ ಇಲ್ಲ ಗಾಡಿ ಒಂದು ಏಪರ ಇಲ್ಲಾರ್ದು ಈತು ಜೀಂದ ಆತಲ್ಲ ಅಡೆ ಮುಟ್ಟ ಮಂಡೆ ಬಯ್ಯ ಕಂಡ ಯಾನ್ ಪೋಪಿನ ಟೈಮ್ಗೆ ಆತು ಟ್ರಾಫಿಕ್ ಉಪ್ಪ ಅಂದಂದು ಬೊಕ್ಕ ಕಾಣೆಂಚೂರು ಬಣ್ಣಗ ಟ್ರಾಫಿಕ್ ಇತ್ತು ಮಸ್ತ್ ಬಸ್ಕುಲು ಒಂಜಿ ಮೇಟ್ ಎಕ್ಸ್ಪ್ರೆಸ್ ಬಸ್ ಒಂಜಿ ಮೇಟ್ ಆಲ್ವಸ್ತ ಬಸ್ಕುಲು ನಾವು ಟೈಮಿಂಗ್ ಎಡ್ ಮಾಡಿದೆ 1 ಗಂಟೆ ಮುಟ್ಟ ಟ್ರಾಫಿಕ್ ಜಾಸ್ತಿ ಅಂಚ ಫೈನಲಿ ಕಂತೇರು ಗಾಡಿ ನನ್ನ ಬರ್ಪುಂಡು ದಿನಾಲ ನಾನು ಬರ್ಪುನೆ ಸೀದಾ ಬರ್ಪುನೆ ಗಾಡಿ ಎಂಚೊಂದು ಕಮೆಂಟ್ ಮಾಡಿದೆ ಮಾತೆಲ್ಲ ಗಾಡಿ ಶೋಕುಂಡೆ ಎಂದು ಒಕ್ಕ ಬೇಗಡ ನಮ್ಮನ ಆಶ್ವಿತಲ್ಲ ಗಾಡಿ ದಿಪ್ಪುಲ ಕಾವಾಡು ಒಬ್ರಮೆ ಲಾದೆ ಬ್ರಹ್ಮೆ ಅರೆಗ್ಲ ಆಕ್ಚುಲಿ ಗಾಡಿ ಬುಡ್ರ ಮಸ್ತ್ ಆಸೆ ಕೈ ಬಚ್ಚನತ್ತ ಎಂಕ್ ಬುಡ್ರೇನೆ ಗೊತ್ತಿಚ್ಚಿ ಎಂಕ್ಲ ಗೊತ್ತಿತ್ತು ಎಂಕ್ ಸ್ಟಾರ್ಟಿಂಗ್ ದಾದು ಗೊತ್ತುಂಡೆ ಯಾನೊಂದು ಗಾಡಿ ದೆತ್ತದ ನಿಮ್ಗೆ ಪಂಡ ತೆಲ್ಪಾರು ಒಂದು ಗಾಡಿ ದೆತ್ತಿ ನಾನಿ ಯಾನು ಬುಲ್ತೊಂದು ಬೈದೆ ಯಾಂಗ್ ಬುಲ್ತೊಂದು ಬೈದೆ ದೇವಣ್ಣ ಎಂಕೊಂದು ಬೊಡ್ಚಿ ಗಾಡಿ ಯಾನ್ ಬಸ್ಸಿಗೆ ಹೋಗ್ಪೆ ಎಂಕೊಂದು ಬೊಡ್ಚಿದ್ ಹೆಂಗೆ ತಾಂಗವರ ಒಂದಿಜ್ಜಿ ಅಂಚಿಲ ತಾಂಗವರ ದಿಜ್ಜಿ ಇಂಚಿಲ ತಾಂಗವರಜ್ಜಿ ನಾನು ಕಲ್ತಿನಿ ಆಕ್ಟಿವ ಒಂದು ಆಕ್ಸಿಸ್ ಅತ್ತ ಭಯಂಕರ ದುನ್ನೊಂದು ಗಾಡಿ ಇತ್ತೆ ಹೋಗಿತ್ತೆ ಮಲ್ಲೆಜಿತ್ತೆ ಎಂಕ ಆತಂದ ಫಸ್ಟ್ ಸ್ಟಾರ್ಟಿಂಗ್ ಗಾಡಿ ಡೆಲಿವರ್ ಆಯ್ನಡು ಯಾನ್ ಬುಲ್ತೊಂದೇ ಬರೋದಿಲ್ಲ ಗಾಡಿ ಕೂಡ ಬಂದು ಬುಲ್ತೊಂದೇ ಬರೋದು ಎಂಕು ಬೊಡ್ಚಿ ಗಾಡಿ ಯಾನು ಬಸ್ಸಿಗೆ ಹೋಗ್ಪೆ ಎಂಕು ಬೊಡ್ಚಿತ್ತು ನಂದು ಬೊಡ್ಚಿತ್ತು ನಂದು ಅಡೆ ಮುಟ್ಟಾತನು ಅಂತ ಗಾಡಿ ಯಾನು ನೆಕ್ಕದಲ್ಲ ಪೋತುಜಿ ಕಲ್ಪರ ಅಪ್ರ ಯಾನು ಕಸಿನ್ ಮಕ್ಳನ ಗಾಡಿ ಬುಡ್ದು ಕಲ್ತೀನಿ ಯಾನು ಆ್ಯಕ್ಟಿವ್ ಕಲ್ತೀನಿ ಒಂದು ಆ್ಯಕ್ಸಸ್ ಫಸ್ಟ್ ಭಂಗ ಉಂಟು ಇಷ್ಟ ಮಲ್ಲೇಜಿತ್ತು ಬಿಟ್ಟೆ ಅಂಚ ನಮ್ಮ ಆಶ್ವಿತಲ್ಲ ಬೇಗಡ ಗಾಡಿ ದಿಪ್ಪಲ ಕಾವಾಡು ಸುರು ಕಲ್ಪಡೆ ಹಿಂಗೆ ತಾಂಗೊಡ್ರೆ ಅಷ್ಟೇ ಏರಿಗ್ಲ ಬರ್ಪುಜಿ ಫಸ್ಟ್ ಕಲ್ತದಾದಕ್ಕನೆ ಬೊಕ್ಕ ಬರ್ಪುನು ಎಂಕ್ಲ ಬರೋಂದಿತ್ತುಜಿ ಅಂಚ ಈತು ಪೂರ ಕತೆ ಎಡ್ಡುಂಡೆ ಈಜ ಪಲ್ಲೆ ಮಸ್ತ್ ಅಂಡ ಅರೆ ಮಸ್ತ್ ಇಷ್ಟ ಗಾಡಿ ಕಲ್ಪವನ್ನ ಕ್ಲಿಯರ್ಲಿ ಇಚ್ಚಿ ಸೋ ಸ್ಯಾಡ್ ತೆಲ್ಪಚ್ಚಿ ಅವ್ರು 32 ಕೂಲಿ ತೋಚಿದ್ದು ಜಾಸ್ತಿ ಸ್ಮೈಲ್ ಎಂಕಳು ತೆಲ್ಪುನು ಆ ನಮ್ಮನೆ ಬಂಡೆ ಎಂಕಳ ಕೂಲಿ 32 ಕೂಲಿ ಲಪಿದ ಇದು ಆ ನಮ್ಮನೆ ತೆಲ್ಪುನು ಅದು ಕೆಲವರಿ ಅಂಚಲ ಗೊತ್ತುಂಚಿ ಈತೆ ಮೆಲ್ಲ ಈತೆ ತೆಲ್ಪೇರಿ ಎಂಕುಲ ತೆಲ್ಪ 32 ಕೂಲಿಲ್ಲ ತೋಜುನು ಆ ನಮ್ನೆ ಅವು ತೆಲ್ಪು ನಾವು ತೆಲ್ಪೋಡ ಮಂಗಲಕ ತೋಜು ಕೆಲವರು ತೆಲ್ಪೋಡ ಅಣ್ಣನ ಡೈಲ್ ಆಗ್ತದೆ ಅವೇನೆ ಲೆಕ್ಕ ಮಾಡ್ತೀನಿ
ಒಂದು ಎಟ್ಟು ಆಯ್ಪಲ್ಲ ಲೆಕ್ಕ ಉಮ್ಮಿದ್ వచ్చిందా ಅಲ್ಲ ಉಮ್ಮಿದ್ ಇಚ್ಚಿ ಎಕಡೆ ಉಮ್ಮಿದ್ ಇಚ್ಚಿ ಈಗ ತಾಯ ಇತ್ತೊಂಜಿ ಎಂಕಲೆ ಏನ ಗೊತ್ತುಂಡೆ ಇನ್ನ ಸಬ್ಸ್ಕ್ರೈಬರ್ ನನ್ನ 4 ಜನ ಉಂಡು 2Kಗೆ ಐಕ್ ನೆಟ್ ಸೆಲೊಂದ ಎಡ ಮೊಬೈಲ್ ಉಂಡ ನೆಟ್ ಸಬ್ಸ್ಕ್ರೈಬ್ ಮನ್ಪುಗ ಅಂದ ಐನ ಮೊಬೈಲ್ ಕೇಳ್ರೆ ಅಂದು ಪೋಯ್ನ ಮುರಾಣಿ ತೆತ್ತಿನಾತ್ರಿ ಮೊಬೈಲ್ ತೆತ್ತೊಂಜಿ ನಾ ಒಂಜಿ ವಾರ ಅವ ಅತ್ತಿ ಆಯ್ ಮುರನ್ ಸೋಮವಾರ ಊರು ಪೋತೆಗೆ ಮೊಬೈಲ್ ಪತ್ತೊಂದು ಆಯ್ನ ಅಮ್ಮಗ ಹುಷಾರಿಜ್ಜಿಂದು ಯಾವ್ದು ಊರು ನಿಮ್ದು ಮದರ್ ಎಲ್ಲಿ ಬರ್ತದೆ ಅದು ರಾಮಪುರಗೆ ರಾಮಪುರಗೆ ಅದು ಆದದ್ದೆಲ್ಲಿ ಇನ್ಸಿಡೆಂಟ್ ಹಾಸನ ರಾಮಪುರಗೆ ಹಾಸನಾಡು ಕಂಡ ಮುಲ್ಪ ಧರ್ಮಸ್ಥಳ ಅಡ್ಡೆ ಪೋತಿನಿಗೆ ಬಸ್ ಇಟ್ಟು ಹೊಸತ್ತು ಮೊಬೈಲ್ ಮುರಂದು ಎತ್ತಿನ ಬೊಕ್ಕ 10,000 ಕಾಸಿತ್ತು 16,000 ಆ ಕಾಸನ್ನು ಪತ್ತೊಂದು ಫೋನಾಗ ರಾತ್ರಿ ಆಯ್ಗು ಅಮ್ಮ ಹುಷಾರಿಜ್ಜಿಂದ ಹಾಸ್ಪಿಟಲ್ ಕಾಸು ಪತ್ತೊಂದು ಫೋನ್ ದಿತ್ತೆ ಪಾಪ ಒಂದು ಇಂಚ ನಾಲಿಗೆ ಪತ್ತಿಯರಿಗೆ ಮೊಬೈಲ್ ಕಾಸೆಲ್ಲ ತೆತ್ತೊಂಡೇರಿಗೆ ಪೋಯರಿಗೆ ತೀನ ಪನ್ಪುನದೆ ಕೇಂದ್ರ ಶಾಕ್ ಅಂದು ಮರಿ ಮುರಾಣಿ ಪೊಸ ಮೊಬೈಲ್ ಮೊಬೈಲ್ ಆಶಿಕ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ಪಾರ ಅಂತ ಪೋತು ಸ್ಟೋರಿ ಕೇಳಿ ಅವನು ಸ್ಟೋರಿ ಕೇಳಿದ್ಯಾ ಇವಂದು ಮೊಬೈಲ್ ಇದ್ದಾಗೆಲ್ಲ ಹೇಗೆ ಜನ ಇದ್ದಾರೆ ನಿಮ್ದು ಊರಲ್ಲ ಅದು ఆయన ಜುವ ಬುಡ್ತುನ ಮಲ್ಲ ಪೊಲೀಸ್ ಕಂಪ್ಲೇಂಟ್ ಪೂರ ಕೊಡ್ತೆಗೆ ಅಂಡ್ ಅಲ್ಪ ಸಿಸಿಡ್ ಪೂರ ಪೂರ ಕವರ್ ಆಗ್ತಿಗೆ ఆయన ಜೀವ ಒರಿ ಪದನೆ ಮಲ್ಲ ಅನ್ಪನ್ಪೆ పెద్దగుండేలా ಅಂದರ ಪಾಪದ ಎಲ್ಲ ಚಪ್ಪೆ ಪುನಿಯಪ್ಪಲ ಇಂತುದೇ ಅಬ್ಸರ್ವ್ ಮಂತದೆ ಅಂಚ ಮಂತದೆ ಕೇಂದೆ ಮಂಡಿ ಬೆಚ್ಚ ಜನಕ್ಕೆ ನಂಬು ಲೆಕ್ಕ ಇಚ್ಚಿ ರಾತ್ರಿ ಬೆಂಪೆ ಚಾಯದ ಗೋಡೆ ದಾಳ ತಿಂಪು ಜಾಯ ಕಾಸು ಕಟ್ಟಬೇಕು ಪುರೆ ಕಟ್ಟಬೇಕು ಅಂಚ ಕಟ್ ಅಂಚ ಸೇವಿಂಗ್ ಮಂತ್ ಉಂಟೆ ಆತ ಸೇವಿಂಗ್ ಮಂತದ್ಲ ದಾದ ಬರ್ತುಂಟು ಬೇರೆ ಪದ್ಧತಿ ಕಾಸು 16,000 ಕಾಸು ಕಂಡು ಹೋಗ್ಬೋದು ಕೇಂದೆ ಮಂಡೆ ಬೆಚ್ಚಾಣ ನಮ್ಮನ್ನ ಎಂಚ ಉಂಟು ಪಂಡ పొన్నులకెంతో రాత్రే పోపు లెక్క ఇచ్చి ఇంచటాన్ చోక్లేట్ ಸೇಫಿ ಅಕ್ಕಲು ఆయన ಅಬ್ಸರ್ವ್ ಮಂತ್ಗೆ ಸಡನ್ ಬರ್ತದ ಅಂಚ ಮನ್ಪರ ಅಕ್ಕ ಚಾನ್ಸ್ ಇಜ್ಜಿ ఆయన ಈತ ಗಂಟೆ ಇದ್ದಿಂಚ ಅಬ್ಸರ್ವ್ ಮಂತೊಂದು ಎತ್ತಿರ್ತೋಜರ ಅಂಚ ಸಡನ್ ಬರ್ತದ ಅಂಚ ಮಂತೇರು ಎಂಕ್ ಎನ್ನ ನಗನೆ ಪೊಡಿಗೆ ಅವದ್ದು ಉಂದು ಅದ ಏರ್ ಅಬ್ಸರ್ವ್ ಮಾಡ್ತಾರೆ ಗೊತ್ತಿದೆ ನಾವು ಒಂಜಿಕೆ ಬಿಟ್ಟು ಉಂಡು ಒಂಜಿಕೆ ಬಿಟ್ಟು ಅವ ಎಕಡೆನ ಅಬ್ಸರ್ವ್ ಮಾಡ್ತೆ ಕೆಬಿ ಬೇನೆ ಅದ ಇಕ್ಲೆನ್ನೋಚಿ ಮಳೆ ದಾದ ಆತನಂದು ಕೆಬಿ ಬೇನೆ ದುಂಬು ಎಲ್ಲಿಯಪ್ಪನ ಸಂತೆದ ಕೆಬಿತ ದೀಂಡ ಆಗೊಂದಿತ್ತು ಇತ್ತೆ ಬಂಗಾರದ ಕೆಬಿತ ದೀಂಡಲ್ಲ ಕೆಬಿ ಜೋರಪ್ಪ ಕಿರ್ಮುಂಡು ಜೋರ ಇಕ್ಕ ದೆತ್ತಿತ್ತೆ ಯಾನಿತ್ತೆ ಇಲ್ಲಡೆ ಬತ್ತೆತ್ತಿಯೇ ಬತ್ತೆ ಟೈಮ್ 8 ಗಂಟೆ ಆಚೆ ಒಂದು ಬತ್ತದು ಸೊ ಎಕಡ್ದ ವೀಡಿಯೋನೇ ಮಸ್ತ್ ಲಾಂಗ್ ಆಡೊಂದೇನುವೆ ಸೊ ಈ ವಿಡಿಯೋನ ಎಂಡ್ ಮನ್ಪಾರೆಗೋಸ್ಕರ ಏನಿತ್ತೆ ಬರ್ತೀನಿ ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತಂದಿಲ್ಲ ನಿಮಗೆ ಇಷ್ಟ ಒಂದೇನುವೆ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚರಿ ಏರ್ ಪೂರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂತ್ ಜರ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್